ಅದು ಕೆಲವು ಪ್ರಾಯ ನಗಲ ಗೊತ್ತಾಪುಜಿ ಏತ್ತು ಕಟ್ಟುಲ್ಲ ಏತ್ತು ಲವಾತೇರ್ಪೇರು ಅದು ಎಂ ಕಂಚಾಪುಂಡ ಮುಳುಂಜಿ ಜನ ಉತ್ಕುಳು ದುಡ್ಡು ಪಾತೆ ದೊಕ್ಕ ಜನ ಮಲ್ಲ ದಲ್ಲ ತಿಕ್ಕುಂಡ ಮುಳೆ ಅರಸುಲೆ ನಾನು ಎಂತ ತೋಡು ಒಟ್ಟ ಪಾತೆ ರೋಡು ಒಂದು ಬರ್ತೀನಿ ಪ್ರಾಯನೇ ಅವರ ಅಜ್ಜಿ ಅಂದು ಕೆಲದೇ ಪ್ರಾಯ ಆಂಡೆಲ್ಲ ಗೊತ್ತು ಅಂದು ಕೆಲದೇ ಪ್ರಾಯ ಆಂಡೆಲ್ಲ ಗೊತ್ತಿಲ್ಲ ಪ್ರಾಯ ಆಂಡು ಇನ್ನು ನಾಲಾಗಿ ಕವಿತಿ ಬೆತ್ತದು ಓಳುಂಟೆ ಓಳುಂಡು ಮಾತಾದಿಕ್ಕಿಲ್ಲ ಮಲ್ಲ ಜಾತಿದ ಬೆತ್ತಲೆತ್ತ ಯಾವಲ್ತಿ ಓಳುಂಡು ಯಾವತ್ತು ನಿನ್ನ ಅಪ್ಪ ಸಾವು ಈ ಬಣ್ಣ ಕಬುತಿ ಬೆತ್ತಾಯ ಪ್ರಾಯ ಕೆಲವ್ದವು ಪ್ರಾಯ ಅಂಡ ಮಗಂದೆಲ್ಲ ಕೆರ್ನೆಜ್ಜಿ ಕಾಪಾಡು ಕೆಲವ್ದವು ಲಕ್ಕೆ ಬುಕ್ಕೊಲ್ಲ ಹೋತು ದಾಳೆ ಮಲ್ಪು ಅತ್ತೆ ಮುಳು ಉಬಾರ್ದಾಗ ಆಯ್ತವಳು ಮುಖ ಅವು ಲಂಚ್ ಹೋಗುದು ಪಿಂಡ ಅವಳು ಮಿಂಚು ಆಮೇ ಬಂದ ಊರತ್ತ ಆಮೇ ಯಾನ್ ಹಂಚ ಅಲ್ಲೇ ಅಂಗಡಿ ತಿಂಚಿ ಬತ್ತೆ ಅದೇ ಅಂಗಡಿ ತಿಂಚಿ ಬಂದ ಕೆಲ ಬಂದರೆ ಕೃಷ್ಣಾಪುರ ಬರ ಪೋಲೆ ಅಂಚೆ ಚಿತ್ರಾಪುರ ಬರ ಪೋಲೆ ಮಾತಾರ ತಿರ್ಗೊಂದು ಬಲ್ಲೆ ಐದು ತುಂಬ ಪೋಲೆ ಕಾಟಿ ಬಲ್ಲದಂಜಿ ಬಾರ ಅಂಟಿದ್ದೀರ ಕಾಟಿ ಬಲ್ಲದಂಚಿ ಓಡಿತ್ತು ನಿತ್ಯ ಬಾರಾಯಿಜಿ ಮಾತಾಡ ಈ ಪಾಯಿಂಡ ಬರ ಸಾಬಿತ್ತು ಮಲ್ಲ ಮಲ್ಲ ಗಾಡಿ ಬುಡ ಅವಳೆ ಉಂಟು ನಾಗೆ ಅಂತೂ ತಿಳ್ಕೊಂಡಿದ್ದೆ ಅಂತ உள்ளிருந்து யான் எண்ணிடு ஓலுள்ளிருந்து ಎಂಟ್ಲ ಗೊತ್ತುಜಿ ಇತ್ತೇಳು ಇತ್ತೇಳು ಒಂಜಿ ನಾಲ್ ಜೋಕ್ಲಿಂದ ಪತ್ತೊಂದು ಗಸ್ ಪತ್ತೊಂದು ಗಟ್ಟಾದ ಪೋಯಿನಾರು ಇನ್ನಿ ಬಿಟ್ಟ ಎನ್ನ ಸುದ್ದಿ ಪಣದ ಪ್ರಾಯ ನಗ ತಾಯ ಗೈನು ಬಗ್ಲೇರೋ ಪುನಃ ಇತ್ತ ಕಂಡನಿ ಒರಿ ಇತ್ತೆಯನ್ನು ನಂಬಿದ್ದೆ ನಂಬಿಕೆ ಇತ್ತೆ ನಿರೆಕರೆ ಗಟ್ಟಿತ್ತು ನನಗೆ ಕಂಡ ದೇವರ್ದಾಯ್ತು ಯಾನ್ ಈಟು ಪ್ರಾಯ ಅಂಡ್ಲ ಏರ್ಲೆ ನಂದು ಪುಡ್ತು ಅಡ್ಡಿಜರಪ್ಪ ಮಾತ ಎಟ್ಟೆಡುಳ್ಳೆ ಈ ಯೌವನುಡಿಪ್ಪುನಿ ಕಾಮ ಅನ್ನ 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 ಪ್ರಾಯ ಪೋಯಿನ ಬತ್ಪುನಿ ಪ್ರೇಮ ಕೆಲವು ಮಾತ ಮಹಾತ್ಮೆಯರಿಂದ ಇತ್ತೇನೆ ತದುಂಬು ಈ ಮಹಾತ್ಮೆರಿಗಳ ಒಂಜೊಂಜಿ ಮರಳಿತ್ತನಿಗೆ ಇತ್ತನಿಗೆ ಪ್ರಾರ್ಥನಾ ಸಭೆಕ್ಕೆ ಪೋನಗ ಪುನಜೋಕನ್ನ ಪುಗಿಲ್ದ ಮಿತ್ತೇ ಕೈಬಡೊಂದು ಪುನಃ ಚಟ ಯಾನ ಕೆಲವು ಸರ್ತಿ ಪನ್ನೆರುಂಡು ಈ ಜವಣೆರಾನ್ನ ಪೋಯ್ತದ್ದು ಮಣಿಪಂದೆ ಗುರುವೇರಿ ಈ ಪರಪ್ಪೇರ್ಲಾದ ಅಪಾಯಗಾರಿ ಏರ್ಲಾಯ್ತು ಮಗ ಮಗಂದೇ ಬೆರೀದಿತ್ತು ನೆಮ್ಮದಿ ಬಡಕು ಯಾನ್ಲ ಏನ್ ಶಕ್ತಿ ಬಂತೆ ಅವಳು ಏನೇನು ಸಿಕ್ಕುದಾಗ್ಲೇ ನಾಲ್ಲ ನಂಬೊಲಿ ಮಿತ್ತು ಪ್ರಾಯದಾಗ್ಲೇ ಜವಣೆರಾನ್ ಲಾವು ಪ್ರಾಯದಾಗ್ಲಾವು ಅವು ಚಟ ಚಪ ದಾಲ ಅದಾಗ್ಲೇ ದಾಲ ಮಾನಸಿಕ ಒಂಜಿ ಪೂಜಿದಂಜಿ ನೆಮ್ಮದಿ. ಈ ಪುದು ತಿಂದಿನೆಗೆ ಮರ ಇನಕ್ಲೆ. ಎಂಕ ಅಂಚಿ ನಿನ್ನ ತೂನಗ ಸೈಕೋ ಅప్పుడు. ಅವು ಐತಿ ಇನ್ನೋಳ ಈ ಅಂಡುದೆಣ್ಣೆ ಕರೆಕ್ಟ್ ಪಾಡ್ದು ಎತ್ತರದ ನೀರ್ ದೌಳುಗಳು ಡಿಂಗ್ರಿಗಟ್ಟು ನೆತ್ತ. ಅಂದ ಐತೆ ಕಮ್ಮಿ ಆಪುಡ. ಕಮ್ಮಿ ಆಪುಣ ಇತ್ತಲೋ. ಪ್ರಾಯದನ್ನು ತೂಪುನಿ ಸೈಕ. ಕೈತ. ಬೇಜಾರ ಅಂಚ ಅಂಡ ನಮ್ಮ ಏತ್ ಪ್ರಾಯ ಅಂಡ್ಲ ಸಯ್ಯರ ಅನ್ನಕ ಗೆದ್ದ ಬೆಲೆ ಅನ್ಕೊಡುದು ಅಂಚ. ಸತ್ಯ ಉಡುಪೆ. ಇರಲ್ಲ ಪ್ರಾಯ ದೊಡ್ಡತೆ ಒಂಚೂರು ಅಂಚ. ಈ ಆತ್ಮೀಯತೆ ಉತ್ತರ. ಜಾನ್ ಬಂದ ಪ್ರಾಯ ಬುಕ್ಕ ನಮ್ಗೆ ಇಲ್ಲ ಕುಳ್ಳುಂಡ ತಿರುಗಿ ಮಲ್ತನ ಇಲ್ಲಲ್ದಾಗ್ಲೇ ದಾಪುಜಿ ಏತಂದು ನಮ್ಕ್ ಈ ಜವಾನರು ಮಲ್ತನವು ನಮ್ಕ್ ಕಾಪುಜಿ. ಒಡ್ಡೆ ಮುಟ್ಟ ನನ್ನ ಇಂಚಿ ಬಾರ್ದು ಎಂಚ ಎತ್ತುದು ಗೊತ್ತುಂಡ. ಹಾ. ಮದಿಮ್ಯಾಪುನ ಪೆಣ್ ಪೊನ್ನುಲಾ ಕೇಂದ್ರ ಹಾ. ನಿಕ್ಲೆಗ್ ಆನಗ ಅಪ್ಪೆಮ್ಮೆಂಡೋ ಹಾ. ಅದು ಮದಿಮ್ಯಾಪು ಜಾಲ. ಅಯ್ಯೋ. ಅವನು ಇಲ್ಲಾದ ಕೀತೆ ಉಂಡೋ ಹಾ. ಅದು ಮದಿಮ್ಯಾಪು ಜಾಲ. ಕಂಡ ತೋಟ ಉಂಡೋ ಹಾ. ಅದು ಬೆನ್ಪು ಜಾಲ. ಹಾ. ಅದು ಬೆನ್ಪಿನ ಜಾತಿ ಅತ್ತೆ. ಇಂಚಪ್ಪ. ಮದಿಮ್ಯಾಪು ಜಾಲ. ಅಂದ. ಅಂದ್ರೆ ಹ. ನಿಕ್ಲು ಮತ್ತೆ ಇಂಚ ತಿರುಗುನೆ. ಹ. ಒಂಜಿ ಗೊಬ್ಬರದುಂಬೆರೆ ಜನ ದಿಕ್ಕು. ಎಂಕ. ಒಂಜಿ ನೆಲವರ ಸೇರೆ ಜನ ದಿಕ್ಕು. ಇಂಚಿ ನೆಲ ಒರೆಸುನ ನೆಲಲ ಇಂಚಿತ್ತೆ. ಅಥವಾ ಬಾರಿ ಒರೆಸ ಒಂದಿತ್ತ. ಅಯ್ಯೋ ಜವಾನ್ ಅಲ್ಲಿಗೆ ಯಾನು ಒರೆಸಿನಾತ ಎಲ್ಲ ಒರೆಸಿದಿ. ಅಂತಾದೆ ಅಂತಾದೇವ ಆ ಏಕಾಂತ ಬಂಡ ಕೆಲವು ಸೈಕೋ ಸೈಕ. ಅವು ಎಲ್ಲ ಇಷ್ಟ ಪ್ರಥಮ ಚಿಹ್ನೆ. ಅವು ದಾದ ಗೊತ್ತುಂಟ ಇತ್ತ ಎಂಕ್ಲಿಗೆ ಪ್ರಾಯದಾಗ್ಲಿಗೆ ಮಾತ ದುಂಬುದೆನ್ನು ತೂದು ತೂದು ಇತ್ತನ ಜೋಕುಳು ಮಾತ ಮಲ್ಪುಲೆನ್ ತೂನಾಗ ಎಂಕ್ಲೆ ಒಂಜಿ ನಮ್ಮನೆ ಆಪುಜಿಂದವು ಈ ದಿಕ್ಕಿನ ಇದ್ದಾನೆ ಬೇರೆ ಯಾನಂದೆ ಅಂಚ ಮಾತ ಇಲ್ಲಲ್ಲ ದತ್ತಿ ಚಂದೆ ಪ್ರಾಯದಾಗ್ಲೇನ್ ತಿರ್ಕೆರ ಬುಡಿಯರಂದೆ ನಾನು ಎನ್ನ ಜೋಕುಲು ತಿರ್ಕೆರ ಬಿಡ್ತೀನಿ ಅತ್ತಪ್ಪ. ಪೂರಾ ಅಂದು ಎನ್ನಂಚೇ ಬರ್ಪದಂತಂದೆ ಬೇತೆ ಹೋಗ್ಬಿಟ್ಟ. ಅದು ಕಣ್ಣು ಯಾನ್ ಅಂಚ ಬರ್ತೀನಿ ಇತ್ತ ಕೆಲವು ಪ್ರಾಯದಾಗ್ಲು ಇಲ್ಲ ಕುಳ್ಳೆರ ಅಂದ್ರೆ ಬರ್ಪುಣ್ಣ ಮುಳ್ಳು ಇರ್ಬಲ್ಲೆ ಇರ್ಬೋಡು ಈಡೊಂಜಿ ತಿರ್ಗಾಟ ಮನ್ಪುಲೆ ಪತ್ತನಜೆ ಮುಟ್ಟೆ ಎತ್ತೆ ಅಂದ ಬರ್ಪುಣ ಸೋತು ಅಂದಾನೆ ಎಂಕುಬು ಕಂದು ಮಾತ ಆವ ಅಂದ್ ತಿರ್ಗಾಟುಡಿಯಲ್ಲಿ ಸಂಪಾದನೆ ಮನ್ಕೊಂಡು ಪಿದಾರ್ದಿನತ್ ಯಾನುತ್ತೆ ಮಾತ ಈ ಇಂದು ಮನ್ಪುಣ ಮೋನೆ ತೂದು ಲಕ್ಷಣ ಅನ್ಪಿನಿ ಕೈ ತೂದು ಲಕ್ಷಣ ಅನ್ಪಿನಿ ಮಾತ ಬಕ ಮಾತ ಕೆಲವು. ಆವಂದನೆ ಒಂದು. ಓ. ಏನು ಗೊತ್ತುಂಡ ಕೆಲವು ಜೋಯಿಷರ್ನ ಆ ಪೆಟ್ಟಿನ ಜೋಯಿಷರ್ನ ಅಂತ. ಆ ತ್ವರಿತ ಹರ ಭಾಗ ಒಂದು ಅಂತ. ಅಂಚ ಮೋನೆ ತೂದು ಲಕ್ಷಣ ಅನ್ಪುಣಿ ಬೊಕ ನಮ್ಮ ಇಂದು ಪೂರ ಜೀರ್ ಬಲ್ಲೆ ಕಣೆ ವಶೀಕರಣ ಮನ್ಪುಣು ಉರ್ಕು ಕಟ್ಟುನು ಬೊಕ ಇಂದು ಭಸ್ಮ ಕೊರ್ಪುಣ ಉದಾಲೆ ನಮ್ಮ ಇಂಚಿನ ಇಂಚ ಮಲ್ಪುಡೆ ಅನ್ಪುಣು ಐಕದಾಲ ಮೂಲಿಗೆ ಪನ್ಪುಣು ಬೊಕ ನಟೊಂದು ಪೋಪುಣಿ ಈ ನಟ್ಟುನ ಬಜ್ಜಿ ನಟ್ಟುನ ಯಾರ ಬಲ್ಯ ಅತ್ತ. ನನಗೆ ಬೋಡ. ನಮ್ಮ ದಾಲ ಇಚ್ಚಿನ ನಟ್ಟುನ ಆಗ್ಲ ದಾಲ ತಿಕ್ಕುಜಿ. ಐಕ ತಗಿಲ ಕಾಲು ಸರಿ ಇತ್ತಲ್ಲ ಕಾಲು ಸರಿ ಇಜ್ಜಿ ಅನ್ಪುಣೆ ನಟ್ಟೆಲ್ಲೊಂಜಿ ಸಾರು. ಅಂಚ. ನನ್ನ ಕುಟುಂಬದ ಐನೇ ದೇವರೇ. ಆರು ಇತ್ತು ಏತು ದಿನ ಪ್ರಾಯ అయినగలే ಪುರ ಇಂಚನೇ ಆಡು. ಸರಿ. ಸುಮಾರು ವರ್ಷಕ್ಕೂ ತುಂಬ ಇರ್ಲೆ ಬಂದ್ರೇನೆ ಅನ್ನು ತೂತ ಕೊಲ್ತಿಗೇಡಿ. ಅಯ್ಯೋ. ಅಮ್ಮೇರಿ ಜರಿ ಎನ್ನ ನೇಲಿ ಅಮ್ಮೇರು ಯಾರು ಸಾಲ ಕೊಡ್ತಾರ ನಾಡೊಂದು ಓದ್ತೀನಿ ಅಲ್ಲಿ. ಅಂತ ಅಂತ ಎಂಕ್ ಇರಂತ ಬಾರಿ ಖುಷಿ ಆಗ್ತದೆ ಅಂತ ಇನ್ನು ಒಂಜಿ ಲಕ್ಷಣ ತೂದು ಪಂಕ ಪಂಕ ಪನಕ ಪನಕ. ಮನೋರಂಜನ. ನೋಡು. ಎಂಕು ಮಾಡೋದ. ಈರೇ ಕೊಡದ. ಎಂಕು ಮಾಡೋದ. ಇದು ಯಾನು ಬತ್ತನಿಗೆ ಈರ್ದಲ್ಲ ಕೊರುವರು ಈರ್ದೆ ಕೊಡ್ತನ ತಿಪ್ಪು. ಅದು ಯಾರು ಕೊಡ್ತೇನೆ ಕಾವಡ್ತಿ. ಅತ್ತ ಯಾನು ಜನಕ್ಕುಳ್ಳಿ ಅಡ್ಡಲ್ಲ ಕೇಳುವೆ. ಅದು ಆಯ್ತು ಮೂರಿ ನಾನು ಸೇರವಡ. ಅತ್ತ ಅವು ಬುಕ್ಕ ಬುಕ್ಕೊಂಜಿತ್ತ ನಾಟಕ ಅವೇ ನಾಡೊಂದು ಅರ್ಪುಜ ಎಂಕ್ ಈರೇನು ತೂನಗ ಈರೇನು ಒಂಜಿ ದಣ್ಣ ಒಂಜಿ ಎಲ್ಲ ತಟಬಾಟ ಮಲ್ತ್ ಪಾಡ್ದಾರು ಅಂದ ಈರ್ ಮಾತ ಉಂಡು ಈರೆ ಒಂಜಿ ನೆಮ್ಮದಿ ಒಂಚೂರು ಅತ್ತ ಹ. ಪತ್ತೆಲಜಿ. ಅವು ಮಾಲೆಯನ್ನು ಕಾಂಡ ಉಚ್ಚುವ. ಇಂದು ಇತ್ತೆತ್ತೀರು ಬೇಗ ಬತ್ತು ಕುಳ್ಳುಳ್ಳ ದಾಯ ಬೇಗ ಬತ್ತೆ ಅಂದ ಅಪ್ಪುಜ. ತಡಾತು ಬಣ್ಣಗ ಎನ್ನವು ನಾನು ಏತು ಬರ್ತಗೋ ಅಂದ ಅಪ್ಪುಜ. ಬೇಗ ಮಾತ ತಯಾರಾದ ನಗ ಪುಗ್ಗರ ಪೊರ್ತುಂಡೆ ಯಾಂದಾಯ ಕಕ್ಕೆ ಅಂದ ಅಪ್ಪುಜ. ಇತ ನಮ್ಮ ಬಣ್ಣಗ ಬೇಲೆದಾಗ ಅಂಚ ಅಂದು ಪುರ ದಾಯಗಾಪುನು ಮೂಲಂಜಿ ಈ ದೈವದ ಒಂಜಿ ಎಲ್ಲ ತೊಂದರೆ ತೋಜು. ಈ ದೈವದ ಮರಳು ಕೆಲವು ನರಮನೆಯರಿಗೆ ಉಂಡಿಯ ಜೋರುಂಡಿ. ಎಂಟಿ ಕಾಲದ ದೈವ ಮಂತ್ರವಾದಿನ ಮಂತ್ರ ಕಟ್ಟದ ಬೂದು ಕಾಯದ ಮರಕ್ಕ ಗೆಲ್ಲಿದ ಮೇಲೆ ನಾವು ಕೆಲವು ಮಾತವುಗಳು ಒಂಜಿ ರಾಮರಕ್ಷಾ ಸ್ತೋತ್ರ ಬರ್ಪುನಲ್ಪ ವಾ ಕುಲೆ ಪೀಡೆ ಭೂತ ಬರ್ಪುನಂದ. ಇಚ್ಚಪ್ಪ. ಒಂಜಿ ಅವೇ ರೀತಿ ಗಾಯತ್ರಿ ಮಂತ್ರ ಪಠಣ ಮಾತ್ರ ಅಲ್ಪ ಒಂಜಿ ಭೂತ ಬರ್ಪುನಂದ ಈ.